ನಮಸ್ಕಾರ. ವಿಷಯ ನಿಕಲೆಗ್ಲ ಗೊತ್ತುಪ್ಪು ಎಂಕಲ್ನ ಎರು ಅತ್ತವ ಎಂಕಲ್ಲ ಬಾಲೆ ಕೋಡೆ ಕುದಿ ಮಲ್ಪುನಗನೆ ಕುದಿತ ಪಲಾಯ್ಡು ಉಂತು ಒಡ್ಡ ದುಂಬೆ ಆಯ್ತು ಇರ್ತು ಜೈದಿ ಎರುತ್ತ ಗಿಡಪ್ಪುನೈ ಅಪಗನೆ ಎರು ಸ್ಲೋ ಬಲ್ತುಂಡು ಸುರುಟು ಬೊಕ್ಕ ಏಳರೆ ಕೋಲ್ದ ನಿಶಾಂತ್ ಅಲ್ಪ ಬನ್ನ ಎಕ್ದಮ್ ಫಾಸ್ಟ್ ಅದು ಬಲ್ತೊಂದು ಪೋಂಡು ಪಂಜೊಟ್ಟಿಡು ಕುಲ್ದಿನ ಕಲ್ಲಿಗೆ ಪಂಡ ತಾಡ್ರೆನೆ ಬತ್ತಿ ಲೆಕ್ಕ ಬತ್ತದು ಮಾತೆರೆನ್ನ ಮಗತ್ತೊಂದೇ ಪೊಯ್ಯೆ ಪತ್ತದೇರು ಪತ್ತಂಡಲ ರುಮ್ಮೊಂದು ಪೋಂಡು ಅಪರಾಗ ಎಂಕುಲು ಸುರುಟುದ ಅಂಚ ಎನ್ನುಚ ದಯ ಪಂಡ ಎರ್ಲು ಕನೆಪಲಯದ ಎರ್ಲು ಅಂಚ ಬಲ್ಪುಜ ರಪ್ಪ ಉಂತುವ ಜನ ಉಪ್ಪಂದೆ ಕುಲ್ಲಾಡು ಕನೆಪಲದ ಎರ್ಲು ಅಂಚ ಬಲ್ಪುಜ ಆತು ಜೋರದ ಎರ್ಲಾಂಡಲ ಒಂಜಿ ರಪ್ಪ ಉಂತುವ ಇಕ್ಕುಲು ಬಾಕಿ ಎರ್ಲು ಲೆಕ್ಕತ್ತು ಅಣ್ಣ ಒಂದೊಂಜಿ ಎಂಕಲೆಗ್ ದಾಯಿಗಿಂಚ ಆಂಡು ಪಂಡದ ಇಂಕುಲು ಎಂಕಲ್ನ ನಂಬುದಿನ ದೈವೋಲಿಕೆ ಗೊತ್ತು ಎಂಕಲೆ ಗೊತ್ತುಚ್ಚಿ ಬಲ್ತಿನ ಎರು ಪಂಡ ಕಂಡ ಪುನಿ ಒಂದು ದಾಲ ತೂವಂದೆ ತೋಟದ ನಡುಟ್ಟು ಸೀದಾ ಪೋದೆ ನೀರಿಗೆ ಜತ್ತನು ನೀರು ಜತ್ತಿನ ಎರು ಅದಗನೆ ಎಂಕಲ್ಲ ಪ್ರವೀಣನ್ನೇ ನೀರು ಜತ್ತೇರು ನೀರಿಗೆ ಲೈತೇರು ಗುಂಡಿಂಡು ನೀರು ಲೈತೇರು ನೀರು ಲೈಪುನಗನೆ ಆಯ್ತ ಪ್ರಾಣ ಪೋದಾತನು ಬೊಕ್ಕೊಂಜೇರು ಒಯ್ತೊಂದು ಬನ್ನಗ ಅವು ನಡುಕೆ ಒಯ್ತೊಂದು ಪೋಣೆಗಲ್ಲ ಕುಡೊಂಜೇರು ಅಂಡಲ ಮೊಕ್ಕಲು ಸ್ವಿಮ್ಮಿಂಗ್ ಟೈರ್ ಒಂದು ಪಾಡ್ದು ಅವೇನು ಪೊರ್ಲುಡೆ ಒಯ್ತೊಂದು ಬತ್ತ ಒಂಜಿ 12 ಮಿನಿಟ್ ಆವಡ್ಡ ತುಂಬೆ ಎರು ನೆಂಕುಲು ದಡ ಸೇರಾದ ತೂಪುಂಡ ಎರು ಆಡು ಮನುಷ್ಯ ಆಡು ಒಂಜಿ 10 ಮಿನಿಟ್ 15 ಮಿನಿಟ್ ಮನುಷ್ಯಲ ಸೈಪುಜೇರು ಮುರ್ಕಿನಕುಲು ಎರುಕುಲಂತ ಒಂಜಿ ಅರ್ಧ ಗಂಟೆ ಅಂತೂ ಉಪ್ಪುವನೆ ಪಂಡ ಅವು ಪೋನಾಗ ಅಟ್ಯಾಕ್ ಆದ ಬತ್ತಿನೆಟ್ ಆದ್ರೆ ಅಪಗನೆ ಅವು ಬೂರ್ದು ಒಂದಾಡು ಎಂಕಲೆ ಮಸ್ತ್ ಬೇಸರದ ಸುದ್ದಿ ಎಂಕುಲು ಕನದ್ದಿನ ಎರು ಸುಮಾರು ದಿನಾಂಡು ಅಂಡ್ ಅವೇನು ಕೋಡೆಂಜಿ ಪೊಸತ್ತು ಕುದಿ ಮಲ್ಪುಗ ಪಂಡದ ಎಂಕುಲು ಮಲ್ತೀನಿ ಅಂಚ